Hi friends, ಎಂಚಲಾರ್ ಮತ್ತೆಲ್ಲ ನಿಕ್ದೋನರ್ ಬಾಕಿ ಇಟ್ಕೊಂಡ ಫ್ರೆಂಡ್ಸ್ ಎಂಕ್ಲೆಗಿನಿ ಒಂಜಿ ಮದಿಮೆ ಮುರನಿ ಮದಿಮೆದ ಸಮ್ಮನ ಉಂಡು ಅಂಚ ಸಮ್ಮನ ಪೋರೆ ಉಂಡು ಪತ್ತಗಂಟೆನಾಗ ಇತ್ತೆ ಇಂಚಿ ಬತ್ತೆ ನೆಕ್ಸ್ಟ್ ಪೋದು ಇಲ್ಲಡೆ ಪೋದು ಐದು ಇದಾರ್ದು ಪೋಡಾಸಿ ಅಂಚ ಸರಿ ಅಪ್ಪಗ ನಾನು ಇಲ್ಲಡೆ ಪೋದು ಐದೊಕ್ಕ ಇದಾರ್ದು ಪೋದಕ್ಕೆ ಯಾನು ವಿಡಿಯೋ ಅನ್ಬೇಡ ಸಮ್ಮನದಲ್ಲಿ ಎತ್ತದಯಕ ಸರಿಯಾ ಬಾಯ್. ಡಿನ್ನರ್ ಬಿದಡಿಯ ಮುರಾಣಿ ಮದ್ಮೆದ ಡಿನ್ನರ್ ಗಿಣಿಕಿದಡಿಯ ಅಕ್ಕನ ಮಗಲ್ಲ ಉಳ್ಳಲ್ಲ ಅಲ್ಲ ಅಂಗಡಿಗೆ ಹೋದಪ್ಪ ಪೋಯಲ್ ಯಾನು ಶಾಪ್ ಬರ್ತದೆ ಪಿದಾರ್ತು ಪಿದಾಡಿ ಮಧ್ಯಾಹ್ನಪ್ಪ ಶಾಪು ಪೋಡು ತುಕ ಅಡೆ ಪೋದಯಕ ಐನಾತ್ ವಿಡಿಯೋ ಅನ್ಪರೆ ತುಪೆ. ಮದಿಮೇನ ಇಲ್ಲಡೆ ಪೋಪುನ ರೂಟ್ ಉಂದು ಮೊಬೈಲೇ ಪತ್ತರ ಪಜಿ ಪಂಡ ಆತ್ ಗುಂಡಿ ಗುಂಡಿ ಆತುಂಡು ಮೊಬೈಲೇ ಶೇಕ್ ಆವೊಂದಿತ್ತನ ಅಂಚ ಜಾಸ್ತಿ ವಿಡಿಯೋ ಮಲ್ಪರೆ ಪೋಯಿಜಿಯಾನು ಎತ್ತೋನ್ ಬತ್ತ ಮದಿಮೇನ ಫೋಟೋ ಅಲ್ಪ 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 ಪಾಡ್ತೀರಿ ಮದಿಮೆ ತಪ್ಪದು ಪೋಂದು ಲೆಕ್ಕ ಎನ್ನ ವಿಡಿಯೋ ಮಿನಿ ತೂಯರ್ನುಂಡತ್ತ ಎಲ್ಲ ಹಿಂಗೆ ಪೆಟ್ಟು ಕೊಡ್ಜೇರ್ಂಡೆ ಯಾರು ಏತು ಫೋಟೋಸೆ ಯಾನ ಅಂದೆ ಮಾಡಲ್ಲ ಫೋನ್ ದೋಷ ಮದ್ಮೇನ ಪಟ ಒಂಜಿಂಜಿ ಗೇಟ್ ಹಾಕ್ಬಿಟ್ಟು ಉಂಟು ಅಲ್ಪ ಅಲ್ಪ ಸ್ಕ್ಯಾನ್ ಮಂತದ್ದು ಪಾಡ್ದೇರು ನೆಟ್ಟೆ ಪೋಪುನ ಡೇಂಜರ್ ಈ ದಯವಿಂಡ ಮರ ಸುಮಾರು ಉಂಡು. ಶ್ರೇಯ ಶ್ರೇಯನ ಡ್ರೆಸ್ ಸೂಪರ್ ಉಂಡದ ಪುನಂಚೇನದು ಏತು 42 ಹಾಂ 42 ಕೆ ಜಿ ಮೂಳೊಂಜಿ ಉಂಡು ಫೋಟೋ 38 32 ಮೂಲೊಂಜಿ ಫೋಟೋ ಅಲ್ಪ ಕೆಲವು ನಮೂನಿದು ಫೋಟೋ ಹಾಕ್ತೇನೆ. ಸರಿ ನಾನು ಆಡೆ ಪೋದಾಯಕ ವಿಡಿಯೋ ಹಾಕ್ತೇನೆ ತಪ್ಪಿಸಿ ಇಂದ. ಅಂಚನೆ ಮದಿಮೆನ ಇಲ್ಲಡೆ ಎತ್ತಿ ಎಂಕುಲು ಅಂಚ ಎಂಕುಲು ಪೋದಾಯಕ ಒಣಸ್ಕ ಪೂರ ರೆಡಿ ಆಂಡ್ ಅಂಚನೆ ಡ್ಯಾನ್ಸ್ ಇತ್ತು ಅಲ್ಪದಕ್ಲು ಬತ್ತ ಡ್ಯಾನ್ಸ್ ಪೂರ ಮಂತೇರು ಅಂದು ಎನ್ನ ಅಕ್ಕನ ಮಗಲ್ನ ಫ್ರೆಂಡ್ ಮಂತನ ವೀಡಿಯೋ ಅಂಚ ಅಲ್ಲಿ ಏನು ಅಲ್ಡ ಮೊಬೈಲ್ ಕೊರ್ತಿತ್ತೆ ಅಂಚ ಅಲ್ಲಿ ವೀಡಿಯೋ ಮಲ್ತಾಳೆ ಅಂಚ ಒಣಸಲ ಅವನಿತ್ತು ಒಂಜಿ ಕಡೆ ಹಿಡ್ದು ಏನು ಎನ್ನ ಅಕ್ಕನಕ್ಲು ಬತ್ತಿತ್ತೆರ್ ಬಂದು ಏನು ಅಕ್ಕನಕ್ಲ ಪಾತೆರ್ ಒಂದಿತ್ತೆ ಅಂಚೆ ಏನು ವೀಡಿಯೋ ಅನ್ಪರ ಪೋಯಿಜಿ ಅಂಚ ಅಲ್ಡ ಪೊರ್ತು ಬಿಡ್ತಿತ್ತೆ ಮಸ್ತ್ ಖುಷಿ ಆಂಡ್ ಅಲ್ಲಿ ವೀಡಿಯೋ ಪೂರ ಮಂತಂದು ಕೊರ್ನೆ ಇಂಕ್ ಇಚ್ಚಿಂದ ಯಾನೆ ಪೋಡು ಅಂಚಿ ವೀಡಿಯೋ ಪೂರ ಮನ್ಪರೆ ಅಂದ್ ಪಂಡದು ಅಂಚ ಮಸ್ತ್ ಜನಲ ಇತ್ತೇರು ಮಸ್ತ್ ಮದಿಮೆಲ್ಲ ಮಸ್ತ್ ಪಾತೆರಿಯರು ಖುಷಿ ಆಂಡ್ ಆಂಡ್ ಅಪಗ ವೀಡಿಯೋ ಮನ್ಪರೆ ಆತುಜಿ ಎಂಕ್ ಬೊಕ್ಕ ಯಾನ್ ಸೆಲ್ಫಿ ದೆಪ್ಪರೆ ಪೋಡು ಅಂದ್ ನೆನೆತೊಂದಿತ್ತೆ ಅವ್ಲ ಎಂಕ್ ಪೋಯೆರೆ ಆಯಿಜಿ ಪಂಡ ಗಡಿ ಬಿಡಿಟ್ ಪೋದು ಗಡಿ ಬಿಡಿಟ್ ಬತ್ತನೆ ಯಾನ್ ಅಂಚ ಎಂಕ್ ಶಾಪ್ ಬರೊಡಿತ್ತನ ಅಂಚ ವೀಡಿಯೋ ದೆಪ್ಪುಲಿ ಪಂಡದು ಬಲಿಪರಿಜ್ಜಿ ಪೊಲೆ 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 ಈರುಲ್ಲರು ಈರ್ನ ಯಜಮಾನ್ರು ಪೂರ ನೆನೆತೊಲ ಬೂರ್ದೇನು. ನೆಕ್ಸ್ಟ್ ಎಂಕುಲು ಒಣಸ್ ಮಂತ ಮಸ್ತ್ ಗಮ್ಮತ್ ಮಂತಿತ್ತೇರು ನಿಕ್ಲು ತೂವೊಂದಿಪ್ಪರ್ ವೀಡಿಯೋಡು ಅಂಚನೆ ಮದ್ಮೆ ಮಲ್ಲ ಫೋಟೋ ಶೂಟುಗು ಮುಲ್ಪ ಉಂತುದಿತ್ತೇರು ಯಾನ್ ಗಡಿ ಬಿಡಿಟ್ ಪೋದು ಗಡಿ ಬಿಡಿಟ್ ಬತ್ತೆ ಇಂದು ಎನ್ನ ಅಕ್ಕ ಪಂಡ ದೊಡ್ಡಪ್ಪನ ಮಗಲು ಬಾವೆಲ ಅಕ್ಕಲ ಬತ್ತಿತ್ತೇರು ಅಕ್ಕಲ ಕಾರಡೆ ಎಂಕುಲು ಬತ್ತ.